ಈ ಡಾಕ್ಟರ್ನ ಕ್ಲೈನ್ ತೂಯಿನೇ ಮಸ್ತ್ ಅಲರ್ಟ್ ಆಯ್ನತ ಅಲರ್ಟ್ ಆಯ್ನ ಊರೆಡ್ಲ ಪಣ್ಣು ಬಲ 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 ಎಂಚಿನ ಮಾತೆಲ್ಲ ಬತ್ತೆ ತೂನಗ ನಿಂಜಿನ ಎಂಕ್ಲಿ ಪಂಡ ಎಂಚಿನ ಸರ್ ನಿಂಜಿನ ಪುಗಿಲ್ಟು ಎಂಕ್ಲಿ ಪಂಡ ಅವು ಪುಗಿಲ್ಲ ಆರು ಮರತ ಬೇಲ ನಂಚ ದೇರ್ತು ದೊಡ್ಡ ಕಟ್ಟು ಒಂದು ದೊಡ್ಡ ಕಟ್ಟದ ನತ್ತು ನೀನು ಆಪರೇಷನ್ ಅಂತೂ ದೆಪ್ಪೋಡು ಒಂದು ಗೆಡ್ಡೆ ಕಟ್ಟದು ದೊಡ್ಡ ಕಟ್ಟದನು ಸರ್ ಅವು ದೊಡ್ಡ ಕಟ್ಟದ ನತ್ತು ಅವು ಗೆಡ್ಡೆ ಕಟ್ಟದನು ಅವು ಕ್ಯಾನ್ಸರ್ ಆಯ್ರೆ ತಯಾರಾತನು ಅಯ್ನ ಕಟ್ಟಮಂತದ್ದು ಆಪರೇಷನ್ ಅಂತ ನಿಕ್ಲು ದೆಪ್ಪೋಡೆ. ನಮಸ್ಕಾರ ಎನ್ನ ಮಾತ ಅನ್ನ ಕನಕ್ಲಿ ಡಾಕ್ಟರ್ ಅಂಕ್ಲಿ ಪಂಡ ಒಂಜಿ ದೇವರಿತ್ತಲಕ ಪಂಡ ದೇವರಿನ ಬೇಲೆ ಸೈತನಕ್ಲೇನು ಜೀವ ಮುಟ್ಟನ ಬೇಲೆ ಅಂಜನೆ ಡಾಕ್ಟರ್ನ ಬೇಲೆ ಸೈಯರ ಮುಟ್ಟಾಯಿನಕ್ಲೇನು ಜೀವ ಮುಟ್ಟನಂಚಿತ್ತಿನ ಬೇಲೆ ಗುಣ ಮುಟ್ಟನಂಚಿತ್ತಿನ ಬೇಲೆ ಅಂಚನ ಈ ಗುಣ ಮುಟ್ಟನಂಚಿತ್ತಿನ ಡಾಕ್ಟರ್ನಕ್ಲ ನಡುಟ್ಲ ಕೆಲವೊಂಜಿ ಈ ದೇವರ ನಡು ಸೈತನ್ಲಕ್ಲಕ ಪಂಡ ನಕಲಿ ಡಾಕ್ಟರ್ನಕ್ಲು ಸೃಷ್ಟಿ ಆತೇರು. ಈ ನಕಲಿ ಡಾಕ್ಟರ್ನಕ್ಲು ಈ ನಮ್ಮ ಇಂಡಿಯಾಡು ಜಾಸ್ತಿ ಈ ಇಂಡಿಯಾಡು ನಕಲಿ ಡಾಕ್ಟರ್ನಕ್ಲು ಉಳ್ಳೇರು ನಮ್ಮ ಊರ್ಲ ಕೆಲವೊಂಜಿ ಸಾಕ್ಷಿಗಳುಂಡು ಅನ್ನ ನಮಕ್ ದಾಲಮಲ್ ಪರಪಜಿ ದಯಬಣ್ಣ ನಮ್ಮ ಆತಮಲ್ಲ ಕಲ್ತಿಜ್ಜ ನಮ್ಮ ಕಾಲಿಂಚ ಪನೊಂದು ಪೋಲಿಯಾತೆ ಆ ಜನ ಕಲ್ತೀಜಿ ಈ ಜನ ಕಲ್ತೀಜಿ ಪನೊಂದು ಪೋಲಿಯಾತೆ ಬೊಕ ದಾಲಮಲ್ ಪರಪಜಿ ಅಕ್ಲನ ಅಧಿಕಾರನ ಪಡೆಯೊಂದು ಅಕ್ಲು ದಾದಾಲ ಮಲ್ತದು ಕಾಸು ಮುಂದಿನ ಪ್ರಯತ್ನ ಕೆಲಸ ಮತ್ತು ಮಂತೊಂದು ಉಪ್ಪೇರು ಅಂಚಂಡ ಈ ವಿಡಿಯೋ ಎನ್ನ ಕೆಲವೊಂಜಿ ಅಂಚಿತ್ತಿನ ಒಂಜಿ ಗಮ್ಮತ್ ಅಂಡ ನಕಲಿ ಡಾಕ್ಟರ್ ನಡ್ರು ನಮಕ್ ಆಯ್ನ ಅಂಚಿತ್ತಿನ ಕೆಲವೊಂಜಿ ಗಮ್ಮತ್ ಜಾಲಿ ಕಾಮಿಡಿದ ವಿಷಯಲೇನು ನಿಗ್ಲೆದುರು ಪನ್ನರುಳ್ಳಿ ಎಡ್ದುಂಬು ಎನ್ನ ಚಾನಲ್ನಿಗೆ ಸುರು ತುಪ್ಪುಂದಂಡ ತಪ್ಪಂದ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಅಂಚನೆ ಸಬ್ಸ್ಕ್ರೈಬ್ ಮಂತದಂಡ ಗಂಟೆಲ್ಲ ಉಂಟು ಕೈತಲ್ಲ ಇನ್ನೊಂದು ಬಿಟ್ಟುದು ಅಂಚನೆ ಕಮೆಂಟ್ ನೋಡ್ಲಿ ದಾದಾನೊಂದು ಕಮೆಂಟ್ ಮಂತ್ ಬಿಡ್ಲಿ ಅಂಚನೆ ಲೈಕ್ ಮಾಡ್ಲಿ ಅತಿ ಮುಖ್ಯ ಲೈಕ್ ಲೈಕ್ ಮಾಡ್ಲಿ ಅಂಚನೆ ಮಾತ್ರೆಗಳು ಈ ವಿಡಿಯೋನ ಶೇರ್ ಮಾಡ್ಲಿ ಮಾತ್ರೆಗಳು ಎತ್ತಾಡು ಒಣದು ಅಂಚನ ಬಳಿ ವಿಡಿಯೋ ಶುರು ಮಾಡ್ಲಿ. ಇಂದು ನಡತ್ತಿನ ಅಂಚಿನ ನೇಜ ಘಟನೆ ಎಂಜಿನ ಬಂಡ ಎನ್ನ ದೋಸ್ತಿ ಲ್ಯಾನ್ಲವರ ಡೆಂಟಲ್ ಕ್ಲಿನಿಕ್ ಬೋದಿತ್ತು ತಾ ಪಂಡ ಡೆಂಟಲ್ ನಮ್ಮ ಡೆಂಟಲ್ ಹಾಸ್ಪಿಟಲ್ ಮೊಲ್ಲ ನಿಕ್ಲಿಗೆ ಗೊತ್ತು ನಮ್ಮ ಊರು ಡೆಂಟಲ್ ಮೊಲ್ಲ ಹಾಸ್ಪಿಟಲ್ ಓಲ್ ಪಂಡ ಪುದರ್ ಪನೋಡು ಅಂತ ಆಗತ್ತೆ ಅಂಚೆ ನಡೆದದು ಅವಳು ಒಂದಿಕ್ಕಡು ಎಂಕ್ಲು ಎನ್ನ ದೋಸ್ತಿಗೆ ಒಂಚೂರು ಕೂಲಿ ಒಂಚೂರು ಪೆಟ್ಟಾದಿತ್ತು ಆ ಕೂಲಿದ ಪೆಟ್ಟು ವಿಷಯಕ್ಕೋಸ್ಕರ ಕೇಂದ್ರ ಅಡೆ ಬೋದಿತ್ತ ಅವಳು ಪೋನವಳು ಒಂಜಿ ಮೊಲ್ಲ ಗಮ್ಮತ್ತಾಂಡು ದಾದ ಪಂಡ ಗಮ್ಮತ್ತು ವಿಷಯ ದಾದ ಪಂಡ ಫಸ್ಟ್ ಪೋನಾಗ ಸರ್ ನಮಗೆ ಇಂಚಿ ಆವೊಂದುಂಡು ಕೂಲಿ ಬೇನ ಒಂದುಂಡು ಅಂಚೆ ಇಂಚು ಪಂಡ ಕೂಲಿ ಒಂಚೂರು ಡ್ಯಾಮೇಜ್ ದಾದ ಮಾಡ್ಕೊಡು ಅಂಚ ಫಸ್ಟ್ ಪಂಡ್ರಿ ಫಸ್ಟ್ ನಿಮಗೆ ಎಕ್ಸ್ರೇ ಪಂಡ ಅವು ಎಕ್ಸ್ರೇ ಎప్పుడు ಓಕೆ ಅವು ಅಂಚ ಒಂಜಿ ಎಕ್ಸ್ರೇ ಇಂಚೆ ತೂಯೇರು ದಾಲ ತೋಚ್ಚಿ ದಾಲ ಗೊತ್ತಾ ಒಂದು ಇಚ್ಚಿ ಅಂಚನಾಗ ಎಂಕ್ಲು ಪಂಡ ದಾಲಜ್ಜ ಇಜ್ಜಿ ಸರ್ ಒಂಜಿ ನಿಮಿಷ ಅಂತೇಳಿ ಕುಡೊಂಜಿ ಅಂಚನೆ ಒಂಜಿ ನಿಮಿಷ ನೆಟ್ಲ ತೂಯೇರು ಮೊಲ್ಲ ಡಾಕ್ಟ್ರನ್ನ ಎತ್ತೇರು ನಮ್ಮ ಮಕ್ಕಳು ಕಲ್ಪನಾ ಡಾಕ್ಟ್ರ್ ಮೊಲ್ಲ ಡಾಕ್ಟ್ರ್ ಎತ್ತೇರು ಮೊಲ್ಲ ಡಾಕ್ಟ್ರ್ ಅಡ್ಡು ಬತ್ತೇರು ಅಂಚನೆ ಬಕ್ಕ ನಾಲ್ ನರ್ಸನಕ್ಲಿಂಚ ಬತ್ತೇರು ಕಲ್ಪನಾಕ್ ಮತ್ತು ಬತ್ತೇರು ರಡ್ಡು ಮೈಂಡ್ ಡಾಕ್ಟ್ರ್ ಅಕ್ಲು ಬತ್ತೇರು ಅಕ್ಲು ತೂಯೇರು ದಾಲ ಗೊತ್ತಾಗ್ಚಿ ನೆಕ್ಸ್ಟ್ ನೆಕ್ಸ್ಟ್ ಎತ್ತೇರು ಅಂಚನೆ ಒಂಜಿ 10 ಸರಿ ಎತ್ತೇರು 11ನೇ ಎಕ್ಸ್ರೇ ಎತ್ತು ತೂಯೇರು ತಿರ್ಗಾದು ಮಾತಿಗಳು ತಿರ್ಗಾ ತೂಯೇರು ಒಳ್ಳೆ ಗೊತ್ತಾಗ್ಚಿ ದಾಲಜ್ಜಿ ದಾಲ ಪ್ರಾಬ್ಲಮ್ ಬರೋ ಅಂಚ ಪಂಡಿಗೆ ಯಾನ್ ತೂಯೆ ಎಂಕ್ ಕೊರ್ಲೆ ಪಂಡೆ ಯಾನ್ ತೂಯೆ ಚೂರು ಹಿಂಗೆ ಒಂಚೂರು ಡ್ಯಾಮೇಜ್ ತಲಗ್ತದೆ ನಾನು ಡಾಕ್ಟ್ರ್ ಹತ್ತೆ ನಾನು ಹಾಸ್ಪಿಟಲ್ ಒಂಚೂರು ಕೆಲಸ ಮಾಡ್ತದೆ ಅಂಜನಾಗ ಒಂದು ನನ್ನ ಡ್ಯಾಮೇಜ್ ಉಂಟಲ್ಲ ಸರ್ ಪಂಡೆ ಆಯ್ಕೆ ಪಂಡೆ ಡ್ಯಾಮೇಜ್ ಉಂಟಾ ನನಗೆ ಜಪ್ಲು ಪಂಡಿ ಅಂಚ 12ನೇ ಸರಿ ಎತ್ತಲು 12 ಸರಿ ಎತ್ತ ನನಗೆ ಆರು ಪಂಡೇರು ಡ್ಯಾಮೇಜ್ ಇದೆಲ್ಲ ಗೊತ್ತಾಗ್ಜಿ ಬಟ್ ನೆಕ್ಸ್ಟ್ ತೂಕ ನೆಕ್ಸ್ಟ್ ಒಂಜಿ ದಿನ ಬಲ್ಲೆ ಪಂಡ ಎಲಂಜಿ ಬುಧವಾರ ಬಲ್ಲೆ ಎರಡು ಬಿಜ್ಜಿ ಎಲಂಜಿ ಬುಧವಾರ ಬಲ್ಲೆ ಬಕ್ಕ ಎಲಂಜಿ ತೂಕ ಪಂಡೆ ಏನು ಪಂಡೆ ದಾಯಿ ಬುಧವಾರ ಬಪ್ಪ ನೀರಿಗೆ ಗೊತ್ತಾಗ್ಜ ನಿಗ್ಲಿ ಗೊತ್ತಾಪುಂಡು ಪಂಡ ಇನ್ನೀ ಇಜ್ಜಿ ನೆಕ್ಸ್ಟ್ ಎಲಂಜಿ ಬಲ್ಲೆ ರಿಸಿಪ್ಟ್ ಮತ್ತು ಬರೆದಿಲ್ಲ ಪಂಡ ಅಕ್ಲ ಆರಾಮ ಸರ್ ಪೋಯಿ ಉಳಾಯ್ ಆ ಬಂದು ಎಂಗ್ಲು ಬರದ್ದೆ ನೆಕ್ಸ್ಟ್ ಬರ್ಪ ಮಾಡಿ ಹೋದು ಅಲ್ಪ ಹಿಡ್ದು ಎಂಗ್ಲ ಉಳ್ಳಲ್ಲದ ಕೈತಲ್ದ ಒಂಜಿ ಇನ್ನುಂಡು ಹಾಸ್ಪಿಟಲ್ ಉಂಡು ಅವಳು ಎಂಗ್ಲು ನೇನು ಕೂಲಿದ ಬಗ್ಗೆ ಎಂಗ್ಲು ಪಾತೇರಿ ಅವ್ಳು ಪಾತೆ ನಾರಂಚೆ ಕೂಲಿದ್ದು ಬೇರೆ ಅವಳು ಎಕ್ಸ್ರೇ ಎತ್ತು ಅದು ಪಂಡೆ ಅಂಚೆ ಅಂಚಾತ ಪೂರ ಡ್ಯಾಮೇಜ್ ಪೂರ ತೋಚಿ ಒಂದು ಎತ್ತು ಸರ್ ಡ್ಯಾಮೇಜ್ ಅವೇ ಡ್ಯಾಮೇಜ್ ಆತು ಸಿಮೆಂಟ್ ಅಂಚೆ ಪಾಡು ನಿತ್ತು ಸರಿ ಅದನ್ನು ಕೂಲಿ ಅವ ನಿಗ್ಲಿಕ್ಕೆ ಏನು ಅವಳು ರಡ್ಡು ಮೈಂಡ್ ಡಾಕ್ಟ್ರನ ಕ್ಲಿಯರ್ ಎಂಕ್ಲು ಅವೇ ಅಂದಾಜ ಒಂದಿಚ್ಚು ಅವಳು ರಡ್ಡು ಮೈಂಡ್ ಡಾಕ್ಟ್ರನ ತೂಯೇರು ಅಕ್ಲಿಗೆ ದಾರ ಅಂದ ತಿರ್ಗಾಯರು ಇಂಚೆ ತಿರ್ಗಾಯರು ಅಕ್ಲೆ ದಾನೆ ಅಂದಾಜಾತು ಅಂದಾಜ ಆದ ಪನ ಅಂದನ ಎಂಚಿನ ನಾನೊಂಜಿ ವಿಷಯದ ಪಂಡ ಒಂಜಿ ಕುಡೊಂಜಿ ಅಂಚಿನ ಗಮ್ಮತ್ತು ಎನ್ನ ಕಸಿನ್ ಒಂಜಿ ಫ್ರೆಂಡ್ ಆ ಜನ ಮರ ತುಂಬ ಮತ್ತು ಬೇಲೆ ಮಲ್ಪು ಒಂದು ಸರ್ತಿ ಆ ಜನಕ್ಕೆ ದದನ ಕಾರ್ ಬ್ಯಾನ್ ಆದ ಎಂಕ್ಲು ಒಟ್ಟಿಗೆ ಪೋಯ್ ಹಾಸ್ಪಿಟಲ್ ಒಂಜಿ ದಿಕ್ಕಡು ಹಾಸ್ಪಿಟಲ್ಗೆ ಪೋನಾಗ ಅವಳು ಎಕ್ಸ್ರೇ ಮತ್ತು ದಿತ್ತೇರು ಅಂಚ ಮತ್ತು ತೂಯೇರು ಅಟ್ಟು ದಾಲ ಇಜ್ಜಿ ಪ್ರಾಬ್ಲಮ್ ಇಜ್ಜಿ ಅದೆಲ್ಲ ಮರ್ದು ಕೊದ್ದು ಬಿಟ್ಟು ಬಂದು ಏನೆಲ್ಲ ಏನು ಮಾತಾಡೋದು ಸಟ್ಟು ಬರೆಯೋದು ಬಿಡಿ ಬಕ್ಕ ಲಾಸ್ಟ್ ಅವಳು ಚೆಕಪ್ ಮಲ್ಪನಾಗ ಮೂಲ ಪುಗಿಯಲ್ಲಿ ಒಂಜಿ ಇಂದು ತೋಜಿನ ಪಟ್ಟ ದಡ್ಡು ತೋಜಿಂಚ ಒಂಚೂರು ಎತ್ತರದು ಅಂಚ ನೆತ್ತಲ ಕರೀತು 2 ಸಾವಿರ ಮರ ತುಂಬನ ಬೇಲೆ ದಡ್ಡು ಕಟ್ಟಿತ್ತು ಈ ಡಾಕ್ಟರ್ನ ಕ್ಲೈನ್ ತೂಯಿನೇ ಮಸ್ತ್ ಅಲರ್ಟ್ ಆಯ್ನ ಊರೆಡ್ಲ ಪಣ್ಣು ಬಲ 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 ಎಂಚಿನ ಮಾತೆಲ್ಲ ಬತ್ತೆ ತೂನಗ ನಿಂಜಿನ
ಎಂಕ್ಲಿ ಬಂಡ ಅಂಚೆ ಸರ್ ನೆಂಜಿನ ಪುಗೆಲ್ಟು ಎಂಕ್ಲಿ ಬಂಡ ಅವು ಪುಗೆಲ್ಲ ಆರು ಮರತ ಬೆಲೆ ನಂಚ ದೇರ್ದು ದೊಡ್ಡ ಕಟ್ಟು ಒಂದು ದೊಡ್ಡ ಕಟ್ಟದ ನತ್ತು ನೀನು ಆಪರೇಷನ್ ಅಂತೂ ದೆಪ್ಪೋಡು ಒಂದು ಗೆಡ್ಡೆ ಕಟ್ಟದು ದೊಡ್ಡ ಕಟ್ಟದನು ಸರ್ ಅವು ದೊಡ್ಡ ಕಟ್ಟದ ನತ್ತು ಅವು ಗೆಡ್ಡೆ ಕಟ್ಟದನು ಅವು ಕ್ಯಾನ್ಸರ್ ಆಯ್ರೆ ತಯಾರಾತನು ಅಯ್ಯನ್ನು ಕಟ್ಟಮಂತದ್ದು ಆಪರೇಷನ್ ಮತ್ತು ನಿಕ್ಲು ದೆಪ್ಪೋಡೆ ಈ ಅವು ಫುಲ್ ಪಗಾರ ಉಂಡು ಎಂಕ್ಲೆ ತೆಲಿಕೆ ಹೋದ ಮಾರೆ ಈ ಜನ ಇಂಚಿನ ಮಾರೆ ಇಂಚಿನ ಡಾಕ್ಟ್ರು ಅಂತ ಅದು ಎಂಕ್ಲಿ ಬಂಡ ಇಜ್ಜಿ ಸರ್ ಅವು ಇಜ್ಜಿ ಜಾಪುಜಿ ಇನ್ನೇ ಬರೀ ಉಡ ಅಂಚೆ ಎಂಕ್ಲಿ ಬಂಡ ನೆಕ್ಸ್ಟ್ ಬರ್ಬಾ ಸರ್ ನೇನೊಂಜಿ ಮಾತ್ರ ಕೊಡ್ದು ಬಿಡ್ಲಿ ಎಂಕ್ಲು ಇದ್ರ ಪೊಯ್ದಿರು ಬಾ ಎಂಕ್ಲೇನೋ ಆಪರೇಷನ್ ಅದು ತುಂಬ ಅಂತ ದೀವರ್ಚಿ ಬಂದು ಎಂಕ್ಲಿ ಸೀದಾ ಪಿದಾಯ್ಪೋ ನಮ್ಮ ಹಾಸ್ಪಿಟಲ್ಗಳಿಗೆ ಪೋಯಿನಾಗ ಒಂದೇನು ಮುಖ್ಯವಾದ ತೂವನು ದಾದ ಬಂಡ ನಮಗೆ ಗೊತ್ತಾಪಚ್ಚಿ ಬೊಲ್ದಂಗಿ ಬಡ ಸ್ಕೆತ್ತಸ್ಕ ಪೊಂಚ ಪುಗೆಲ್ಲು ಪಡೋದು ಬತ್ತ ನಮ್ಮ ಮಾತಿಲ್ಲ ಡಾಕ್ಟ್ರ್ ಒಂದೇನು ಬಟ್ ಅಕ್ಲೆ ಏತು ಕಲ್ತದೇರು ಎಂಚ ಉಳ್ಳೇರು ಅಕ್ಲೆಗೆ ಏತು ಕೆಪಾಸಿಟಿ ಉಂಡು ಕೊರಿಯರ್ ಏತು ಧೈರ್ಯ ಉಂಡು ಏತು ಶಕ್ತಿ ಉಂಡು ಏತು ಗೊತ್ತು ಓದುದೇರು ಅವು ನಮಗೆ ಗೊತ್ತು ಅಂಡ ನಮ್ಮ ಅಕ್ಲೆ ಮಿತಿ ವಿಶ್ವಾಸ ಇಡ್ಬೋದು ಕೆಲವು ಸಾರಿ ಜೀವದಿತ್ತು ಅನ್ನೋ ಸಂದರ್ಭಗಳು ಬರ್ಕೊಂಡು ಇತ್ತೆ ಈ ನಕಲಿ ಡಾಕ್ಟರ್ ನಕ್ಲ ಹಾವಳಿ ಜಾಸ್ತಿ ಈ ಕೋವಿಡ್ ದಸ ಮಾಡುತ್ತೆ ಇದು ದುಂಬಳ ನಕಲಿ ಡಾಕ್ಟರ್ ಒಂದು ಯಾನಿತ್ತ ಸ್ಟೋರಿ ಪಣ್ಣಂಚಿನ ಸ್ಟೋರಿ ಕೋವಿಡ್ ನಡೆದು ಒಂದು 4 ವರ್ಷಕ್ಕೆ ದುಂಬುದಾವು ಸ್ಟೋರಿ ಅಂಚೆ ನಡೆದದು ಇತ್ತೆ ಈ ಕೋವಿಡ್ ಹೊತ್ತಿ ಪಕ್ಕ ಡಬಲ್ ಆದ್ಬೋದು ನಕಲಿ ಡಾಕ್ಟರ್ ಉಪ್ಪಡಂಚಿ ಅನ್ನ ನಮ್ಮ ಆಯ್ನತ್ತು ಪೋನಾಗ ಹಾಸ್ಪಿಟಲ್ಗೆ ಪೋಯಿನಾಗ ಆಯ್ನತ್ತು ನಮ್ಮ ಜ್ಞಾನ ನಡೆಯುತ್ತುಂಡು ಅಯ್ಯ ನಮ್ಮ ಕರೆಕ್ಟ್ ನೋಡು ತೆರಿಯಂದ ಒಟ್ರಾಸ್ಬೋದು ಪೋಯಿನ ನಮ್ಮ ಮುಗಿತು ಉಡುಪಿರಾಗ ಅದಕ್ಕೋಸ್ಕರ ನಮ್ಮ ಆಯ್ನತ್ತು ಅಲರ್ಟ್ ಆದುಪ್ಪು ಅಕ್ಲಿಂಚ ನಮಗೋಸ್ಕರ ಅಲರ್ಟ್ ಆದುಪ್ಪೀರ ಅಮಾಯಕರ ದೆತ್ತನರಿಗೋಸ್ಕರ ಅಲರ್ಟ್ ಆದುಪ್ಪೀರ ಅಂಚೆನ ನಮ್ಮ ಸೈಪುನಿಗೆ ನಮ್ಮ ಆಯ್ನತ್ತು ಜಾಗೃತ ಮಂತ್ ಅಲರ್ಟ್ ಆದುಪ್ಪು ನಮ್ಮ ಜೀವದ ಬಗ್ಗೆ ನಮಗೆ ಗೊತ್ತುಂಟು ನಮ್ಮ ಅನುಭವ ನಮಗೆ ಒರಿ ಸೀಕ್ದಾಯನ ಅನುಭವ ಡಾಕ್ಟ್ರಿಗೆ ಆಪ್ಜವು ಸಿಕ್ಕದಾಗೆ ಆಪ್ ಡಾಕ್ಟ್ರ್ ಆ ಅನುಭವನು ಎನ್ನೂ ಇಂಚೆ ಆದು ಉಪ್ಪೋಡು ಕೊಂಡು ಅಂದಾಜು ಮಂತ ಬಟ್ ಅನುಭವಿಸೋನಕ್ಕೆ ನಮ್ಮ ಅಂಚೆ ನಡೆದ ನಮ್ಮ ಅನುಭವ ಕರೆಕ್ಟ್ ಗೊತ್ತಾಗ್ನಂಚಿನ ಡಾಕ್ಟ್ರೇ ಅವು ಐಕ್ ಅವು ಒರಿಜಿನಲ್ ಡಾಕ್ಟ್ರ್ ಅವು ನಕಲಿ ಡಾಕ್ಟ್ರು ಚಟ್ಟೆಕಟ್ಟಿನ ಡಾಕ್ಟ್ರ್ ಆಗಿರಬಲ್ಲ ಅದಕ್ಕೋಸ್ಕರ ನಮ್ಮ ಆಯ್ನತ್ತು ಜಾಗೃತ ಆದು ಕೊಡು ನಮ್ಮ ಆರೋಗ್ಯದ ಬಗ್ಗೆ ನಮ್ಮ ಆಯ್ನತ್ತು ಆರೋಗ್ಯ ಶಕ್ತಿ ನಮ್ಮನೆ ಜಾಸ್ತಿ ವೃದ್ಧಿಸೋಡು ಪಣದು ಯಾನ್ ಕೇಳೋಣ ದಾಯಪನ ನಮ್ಮ ಆರೋಗ್ಯ ನಮ್ಮ ಕೈ ಇತ್ತಿಂದ ನಮ್ಮ ಡಾಕ್ಟರ್ ನಡೆ ಹೋಗಿ ನಂಜಿನ ಅಗತ್ಯ ಪೂಚಿ ಅದಕ್ಕೋಸ್ಕರ